ಕಮ್ ಬ್ಯಾಕ್ ಮತ್ತೆ ಲಂಚಲ್ಲ ಹುಷಾರಿ ಪರ್ಯಣತೆ ದಾದ ಪಂಡ ಇಂಥ ಬ್ಲಾಗ್ ದಾದ ಪಂಡ ಅಮ್ಮ ಪಂಡೆ ಕೊಕ್ಕ ಕೊಯ್ಲ ಸ್ವಲ್ಪ ರೂಪಾಯಿ ಆತನ KG ಪಂಡೆ ಅಂಚ ಪಂಡೆ ದಾದೆಗೆಲ್ಲ ಆವತ್ತಾನೆ ಖರ್ಚಿಗೆ ಪಂಡೆ ಅಂಚೆನ ಕೊಕ್ಕ ಕೊಯ್ಯಲ್ಲ ಹೋಗಿಲ್ಲ ಕೊಕ್ಕ ಮಾಡಿ ತೂಕ ಏತುಂಡು ಉಂಡ ಇಜ್ಜನ್ ತೂಕ ಸುರುಕು ಏತುಂಡು ತೂದು ಬೊಕ್ಕ ಕೊಯ್ಕ ತಡಿ ಬರ್ರದು ಉಂಬಿಲಿ ಹಾಕೊಂದು ಗೈಸ್ ಅದು ಒಲಿ ಕೊಕ್ಕದ ಮರಟ್ಟು ಕೊಕ್ಕ ಪ್ರಾತ ಒಂಜಿ ಪನ್ನದನ ತೋಜುಂಡು ಅವಳು ಅಂಜಿ ಪರ್ನದನ ಈಡು ಅಂಜಿ ಪರ್ನದಲು ಬೊಕ್ಕ ಮಿತ್ತೂರ ಪರ್ನದಲು ಒಯ್ಯೋದಿ ತುಕ ಸುರುಕೋದು ಒಂದು ಕೊನಾರ್ಕ ಮಾತಿರಲ್ಲ ಗೊತ್ತಿತ್ತು ಕೊಕ್ಕಡ್ದು ಚಾಕ್ಲೇಟ್ ಅವನು ಬಂದು ನಾವೈತೆ ತಿನ್ಕೊಂಡ ಡೈರಿ ಮಿಲ್ಕ್ ಅವ್ರು ಓಯೇ ಚಾಕ್ಲೇಟ್ಲ ಅವಳು ಅವು ಆಪುನ್ನೆ ಕೊಕ್ಕಡ್ದು ಅಂಚ ಐತೆ ಪೋದು ಒಂದು ಕೊನಾರ್ಪೆ ಕಲೆ ಕೊನತ್ತದು ಕೊಯ್ಪೆ ಕೊಯ್ದುಕ ಅಂಗಡಿ ಕೊನಾರ್ಪ ಮಾರ ತೋಡು ದಾಯ್ತಂದು ತೂರ್ದೊಂಬು ಕೋರಿ ಉಂಡು ಮಾರೆ ಪೋಯಂಡೈತೆ ಗಿರ್ಪುನ ಗ್ಯಾರಂಟಿ ಸ್ವೆ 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 ಅದು ಕೇರ್ಫುಲ್ ಪುಡಿಸ ಅಟ್ಯಾಕ್ ಮಾಡ್ತಾನೆ ವಿನೀಶ ನಮ್ಮ ಪೆರಡೇನ ಪುಣ್ಯನ ತೂಪು ಜೋ ಸ್ವ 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 ಎಸ್ ಫೈನಲಿ ಮತ್ತೆ ಆ ಸುವೆ ಅನ್ಪುಣ ಅದು ಸುಲಭ ಹೆಚ್ಚಿ ರೊಟ್ಟಿಗೆ ನಿಮಿತ್ತು ಬಾಕಿ ಆಯ್ತಾ ದಾದವಸ್ತೆ ಐ ಪೆಡ್ದು ಕೆರ್ಪೆದನು ಅರಿತೆ ಸ್ವೆ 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 ಓ ಮೈ ಗಾಡ್ ಇನ್ನೇ ಕಿನ್ನಿದ ಕತೆ ಸ್ವೆ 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 ಕಿನ್ನಿದ ಕತೆ ತಿದ್ದೆ ಎನ್ನ ಕತೆ ಬರ್ತವೆ ಅಲ್ಲಿ ಸ್ವೆ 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 da kini boleh se ba ಇತ್ತೆ ಅವೇತ ಕತೆಟಿ ತೆರ್ನ ನಿತ್ತೆ ಗಿಡ್ತು ಒಯ್ದು ಅದು ಕೋರಿ ಮಗು ನಾಲ್ ಜನ ಜೋಕ್ಲಿ ಇತ್ತೇರೆ ಅಪ್ಪೆ ಒಂಜಿ ಇತ್ತನ ಅಪ್ಪೆ ಎಲ್ಲ ಜೋಕ್ಲಿನ ಒಂಜೆ ಮಲ್ತೆ ಪ್ರೌಡ್ ಫೀಲ್ ಆಫ್ ಗೊತ್ತುಂಡ ಕಿನ್ನಿನ ಆತ ಬಂಗಾಡು ಕೊನತ್ತೆ ಎಲ್ಲ ಕೊಡಪ್ಪೇದನೆ ಮಿನಿ ನಾಯಿ ಕೊಡತನೆ ಕೊಡತ್ತದು ಏನಂತ ಬತ್ತನ ಬೇಲೆನೆ ಬೇತೆ ಮಲ್ತಿನ ಬೇಲೆನೆ ಬೇತೆ ಎಲ್ಪಿಂಗ್ ನೇಚರ್ ಮಲ್ತೆ ಎಲ್ಪಿಂಗ್ ಆತು ಖುಷಿಯಾನೆ ಇಂಕ ಆ ಕಿನ್ನಿಗೆ ಒಂಜಿ ಖುಷಿ ಆಯ್ತು ಯಾನು ಮಿತ್ತುಕುಲು ಅಂತೆ ಅವಲ ಏತು ಮಿತ್ತಿಡು ಗೊತ್ತುಂಡ ನೆಟ್ಟುಕುಲು ಅಂದ್ರೆ ಅವು ಜಪ್ತು ಸೈತೆ ಹೋತು ಸೀದಾ ಫ್ಲೈಟ್ ಮಿತ್ತಿಗೆ ಪೋತು ಫೈನಲಿ ತಿಕ್ಕದ ಕೇರ್ ಪಂಡ ಕೇರ್ ಪಂಪೆ ಒಂದು ಕೊಯ್ಪುನ ಓ ಸರಿ ಎಂಗ್ಲ ಇತ್ತ ಕೊಕ್ಕ ಯಾರ ಬಂದಿಲ್ಲ ಕೊಕ್ಕ ಆಯ್ತು ಒಂದು ಕೊಯ್ಯ ಅಡ್ಡಾಡಿ ಮೂತಿ ಅಡ್ಡಾಡಿತ್ತು ya bopar do itu ada mungkin
ಆಂಗ್ರಿ ಬರ್ಡ್ ಒಂದು ಕೊಕ್ಕ ಚಾಕ್ಲೇಟ್ ಮಲ್ಪುನ ಬಂದಿತ್ತೆ ಚಾಕ್ಲೇಟ್ ಕೊಕ್ಕ ಅಂದ್ರೆ ತುವಲಿ ನರ್ತು ತೈಪವೆ ನರಿಪುನಾಂಡ ಜಸ್ಟ್ ನರಿಪುನಾಂಡ ಇಂಚ ನರ್ತಂಡೆ ಮೊಟ್ಟುನಾಂಡೆ ನರಿಪುಂಡು ಒಂದು ಕೊಕ್ಕ ಐತೆ ಒಂದು ತಿನ್ಪ ಚೂರು ಎಕ್ಸ್ಪೈರ್ಡ್ ಆತುಂಡು ಪಂಡ ತಿಂದು ಕೂಡ ಚಾಕ್ಲೇಟ್ ಕೂಡ ಪೋತುಂಡು ಪಂಡ ವೈಟ್ ಇದ್ದ ಚಾಕ್ಲೇಟ್ ಚೂರು ಸ್ವೀಟ್ ಇಪ್ಪುಂಡು ಒಂಚೂರು ಇತ್ತೆ ಒಂದು ಪೋತುಂಡು ಅಂಚ ಮಾತೆಲ್ಲ ಒಂದು ಟೇಸ್ಟ್ ಮಾಡ್ತಿದ್ದಾನೆ ಕಮೆಂಟ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಮಾತೆಲ್ಲ ಆಯ್ತು.